ಆತ್ಮೀಯ ಮಾಧ್ಯಮ ಮಿತ್ರರೊಂದಿಗೆ ವಿನಂತಿ. ಇನ್ನು ಅರುಣ್ ಕುಮಾರ್ ಪುತ್ತಿಲೇರು ದಕ್ಷಿಣ ಕನ್ನಡ ಜಿಲ್ಲಾ BJP ಆಫೀಸ್ ಪೋಪುನಂಚಿನ ವಿಚಾರಗೋಸ್ಕರ ಎಂಗ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹಲವಾರು ಕಾರ್ಯಕರ್ತರು ಇನ್ನು ಮಂಗಳೂರಿಗೆ ಓದಿತ್ತ ಪೋಪುನ ಸಂದರ್ಭ BJP ಕಚೇರಿದ ಉಲಾಯಿ ಅರುಣ್ ಕುಮಾರ್ ಪುತ್ತಿಲೇರನ್ನು ಸ್ವಾಗತ ಮನ್ಪುನ ಪೊರ್ತುಗು BJPದ ಪುತ್ತೂರದ ಹಿರಿಯ ನಾಯಕರ್ನಕ್ಲು ಜಗನಿವಾಸ್ ರಾವ್ ಆದಿಪ್ಪು, ಸಹಜ್ ರಾಯ್ ಆದಿಪ್ಪು, ಕಿಶೋರ್ ಕುಮಾರ್ ಬೊಟ್ಯಾಡಿ ಆದಿಪ್ಪು, ಅವತ್ತಂದ ಎಂಗ್ಲ ಯತೀಶ್ ಆರ್ವೇರ್ ಪನ್ಮನ ಹಿರಿಯ ನಾಯಕರು RC ನಾರಾಯಣರು ಮುಕ್ಲು ಪೂರ ಆ ಪೊರ್ತುಗಲ್ ಅರುಣ್ ಕುಮಾರ್ ಸ್ವಾಗತ ಮನ ಪೊರ್ತುಗಿತ್ತೇರು. ಆ ಪೊರ್ತುಗು ಒಂಜೇ ಪ್ರೇಮದಡಿಗೆ ಮಾತಿರಲ್ಲ ಫೋಟೋ ಬರೋಂದಿಜ್ಜಂಡು ಅದಕ್ಕೋಸ್ಕರ ಎಂಗ್ಲ ಎದುರಿತ್ತಿನ ಮಾಧ್ಯಮದಕ್ಲಡ ಒಂಜಿ ಚೂರು ಬರಿ ಕುಂತದ ಮಾತೆಲ್ಲ ಒಂಜೇ ಪ್ರೇಮಡು ಬತ್ತಿನ ಫೋಟೋ ಬಾರಿ ಶೋಕು ಮಾತ ಕಾರ್ಯಕರ್ತರು ನಾಯಕರು ಒಂದಾನಗ ಬಾರಿ ಸಂತೋಷದ ವಿಚಾರ ಪಂಡದು ಎಂಕ್ಲ ಆ ಪೊರ್ತುಗು ಮಾಧ್ಯಮ ಇತ್ತರ ಒಂಚೂರು ಸೈಡ್ ಬಲ್ಲೆ ಪಣ್ಣಕ್ಕೋಸ್ಕರ ಅಕ್ಲೆಗೆ ಎಂಕ್ಲ ಮನಸ್ಸಿರದು ಬೇಜಾರಾದಿತ್ತು ನನ್ನ ಕ್ಷಮೆ ಇಪ್ಪಾಡು ದಯಪಂಡ ಅರುಣ್ ಕುಮಾರ್ ಪುತ್ತಿಲ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಇದು ಜನನಾಯಕರಾಯರ ಕಾರಣನೇ ಈ ಮಾಧ್ಯಮದ ಮಿತ್ರರು ದಯಮಂತ ಅನ್ಯತಾ ಭಾವಿಸವರ್ಚಿ ದಯಪಂಡ ನನ್ನ ಇದೆಗೆ ನೀನು ಉಂಟಾದ ಕ್ಷಮೆ ಇಪ್ಪಾಡು ನಿಂಕೇನೊಂದಲ್ಲ.